ನಮಸ್ಕಾರ ಬಂಧುಲೆ, ಯಾನ್ ನಿಕಲ್ನ ಜೀವನ್ ಕೋಟ್ಯಾನ್. ಅಪ್ಪೆ ಬಾಲೆಗ್ ಜನ್ಮ ಕೊರ್ಪಲ್, ಆಂಡ ಆ ಬಾಲೆದ ಜನ್ಮಗ್ ಕಾರಣ ಆಯಿನಾರ್ ಪೊಪ್ಪ. ತನ್ನ ಬಾಲೆಗ್ ದಾದ ಪೂರ ಬೋಡು ಅವು ಪೂರಾ ಮಲ್ಪುವೆರ್. ಆಂಡ ಜೋಕ್ಲೆಗ್ ಪೊಪ್ಪ ಪನ್ನಗ ಪೋಡಿಗೆ. ಕಾರಣ ದಾದ ಪಂಡ ಇಲ್ಲಡ್ ಅಪ್ಪೆ ಮೋಕೆ ಕೊರ್ಪುನಾಲ್. ಆಲ್ನ ಉಡಲ್ ಐಸ್ ಇತ್ತಿಲೆಕ ಬೇಗ ಕರಗುಂಡು, ಅಂಚನೆ ಗಟ್ಟಿಲ ಬೇಗ ಆಪುಂಡು. ಆಂಡ ಪೊಪ್ಪ ಆಣ್, ಆಯನ ಉಡಲ್ ಗ್ಲಾಸ್ ಇತ್ತಿಲಕ ಕರಗುಜಿ. ಆಂಡ ಜೋರು ಬೇನೆ ಆಂಡ ಒರಾನೆ ಪುಡಾವುಂಡು. ಅಪ್ಪೆನ್ ನಮ ಏತ್ ಮೋಕೆ ಮಲ್ಪುವನ ಆತೇ ಮೋಕೆ ಪೊಪ್ಪಗ್ಲ ಕೊರ್ಲೆ. ಅಪ್ಪೆ ಒರ್ಂಬ ತಿಂಗೊಲು ಬಾಲೆನ್ ಬಂಜಿಡ್ ದೀವೊಂದು ಬೇನೆ ನಿಂಗುವಲ್. ಆಂಡ ಪೊಪ್ಪ ಅಂಚತ್ತ್, ತನ್ನ ಕಡೇತ ಸುಯಿಲುಪ್ಪುನ ಮುಟಲ ಬೇನೆ ದಿಂಜಿದೇ ಬಂಗ ಬರ್ಪೆರ್. ಪೊಪ್ಪನ ಮನಸ್ಸು ಎಂಚ ಪಂಡ, ತಾನ್ ಎಲ್ಯೊಪ್ನಗ ದಾದ ಮಾತ ಖುಷಿ, ಸಂತೋಷ, ಸುಖ ತಿಕ್ಕುದುಜ ಅವು ಮಾತಲಾ ತನ್ನ ಬಾಲೆಗ್ ತಿಕ್ಕೊಡು ಪಂದ್ ಬಾರಿ ಶ್ರಮ ಪಟ್ಟುದು ಬೇಲೆ ಮಲ್ಪುವೆ. ತನ್ನ ಬಾಲೆ ಪಡವುನಂಚಿತ್ತಿನ ಖುಷಿ, ಸಂತೋಷ, ಸುಖಟ್ ತನ್ನ ಖುಷಿನ್ ತೂವೊನ್ವೆ. ಅಂಚಿತ್ತಿನ ಪೊರ್ಲುದ ಮನಸ್ಸು ಪೊಪ್ಪನ ಮನಸ್ಸು. ಶುದ್ಧ ಪ್ರೀತಿದ ಪೊರ್ಲ ಮನಸ್ಸುದ ಪೊಪ್ಪನ ಬಗ್ಗೆ ರಡ್ಡ್ ಪಾತೆರ ಪಾತೆರ್ಯ ಇಷ್ಟಾದುಪ್ಪು ಪಂದ್ ಎನ್ನುವೆ. ಯಾನ್ ನಿಕಲ್ನ ಜೀವನ್ ಕೋಟ್ಯಾನ್. ಸೊಲ್ಮೆಲು ಬಂದುಲೆ.